ಪ್ಲೇಸ್? ಇಂದು ಬೆಸೆಂಟ್ ದಲ್ಪ. ಆ ಬೆಸೆಂಟ್ ಕಾಲೇಜ್ ದಲ್ಪ. ಎಂಕ್ ಡೌಟ್, ಒಂದು ದಸರಾಗ್ ಲೈಟಿಂಗ್ಸ್ ಮಾಡೋದಿಲ್ಲ. ಹಲೋ ಎವ್ರಿವನ್, ನಿವೇತ ದಿನೇಶ್ ವ್ಲಾಗ್ಸ್ ಮಾತೆರೆಗ್ಲ welcome. ಇನಿ ಎಂಕ್ಲ ಬಯ್ಯಾಗ್ ವ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲ. ಎಂಕ್ಲಿತ್ತೆ ಕುಡ್ಲಾಗ್ ಪೋವೊಂದುಲ್ಲ. ಕುಡ್ಲಾಗ್ ದಾಯೆಗ್ ಪಂಡಂಡ ಚೂರು ಕಾರ್ದ ಇದು ಮನ್ಪೆರ್, ಎಂಜ ಪಂಡ, ಕಾರ್ಡ್ ಚೂರು ಫಿಟ್ಟಿಂಗ್ಸ್ ಮನ್ಪೆರ್ ಉಂಟು. ಅಂಚ ಫಿಟ್ಟಿಂಗ್ ಪಂಡ ದಾಲ ಕಾರ್ದದ್ದು ಐತ ಉಲ ಇಂಟೀರಿಯರ್. ಅಂಚ ತೂಕ ಶಾಪ್ ಪೋದು ಅಲ್ಪ ಎಂಕ್ಲೆಗ್ ಬೋಡಾಯಿನ ಫಿಟ್ಟಿಂಗ್ಸ್ ಉಂಡ ಬಂತು ಬೊಕ್ಕ ಮಂದಿ ಬೊಕ್ಕ ಎಂಕ್ಲೆಗ್ ತೆಚ್ಪೋ ವಾ ಶಾಪ್ ಪೋಂದುಲ್ಲ ಪನ್ಪ. ಓಕೆ. ಅಂಚ ಚಾಪುರ ಪರ್ತಿ ಬಿದಣ್ಣಿ ಚಾ ಪರಿಯಾರ. ಕಾಫಿ. ಅಂದ್, ಎಂಕಲ್ ಕಾಂಡೆ ಒಂಜಿ ಏತ್ ಗಂಟೆ ಅನಾಗ, 11 ಗಂಟೆ ಅನಾಗ ಒಂದ್ಸಲ ಅಂಚಿ ಮುಟ್ಟ ಪೋದು ಬತ್ತೀನಿ. ಅವೇ ಒಂಚೂರು ಟಯರ್ಡ್ ಟಯರ್ಡ್ ಉಂಟು ಫೇಸ್ ಪೂರ. ಕಾಂಡೆನೆ ದೊಂಬೆತ್ತೆ ನೀನಿ. ಇನಿ ಬರ್ಸ ಬೈದನೆ, ಬರ್ಸ ಬೈಜದೆ. ಇನಿ ಬರ್ಸ ಇಜ್ಜಿ, ಇನಿ ದೊಂಬೆ. ಆಂಡಲ ಬರ್ಸದ ನಡುಟು ಒಂಜಿ ದೊಂಬು ಬನ್ನಾಗ ಮಸ್ತ್ ಟಯರ್ಡ್ ಅನ್ಸು. ಅಂಚ ಇತ್ತೆ ಅವೇ ಟಯರ್ಡ್ ಒಂಜಿ ಕುಡ್ಲ ಪೋವೊಂದುಲ್ಲ. ಅಂಚ ಎಂಕಲ್ ಅಡೆಗ್ ಶಾಪ್ಗ್ ಎತ್ತಿ ಬೊಕ್ಕ ಎಂಕ್ಲೆಗ್ ತಿಕ್ಕುವ. ಇನಿ ಎಂಕ್ಲೆ ಇತ್ತೆ ಶರ್ಮ. ಎಂಕ್ಲಿನಿ ಪೊಸತ್ ಪೊಸತ್ ಕಾರ್ಗ್ ಹೋಲ್ಡರ್ ಒಂಜಿ. ಕಾರ್ಗ್. ಮೊಬೈಲ್ ದೀಪುನ ಮೊಬೈಲ್ ಹೋಲ್ಡರ್. ಅಂಚಾದಿತ್ತೆ ವ್ಲಾಗ್ ನನ ನಿಕ್ಲೆ ವ್ಲಾಗ್ ಕರೆಕ್ಟ್ ಬರ್ಪುಂಡು. ನನ ಎಂಕಲ್ನ ಮಿತ್ತಲ ಬರ್ಪುಜಿ, ಒಂಜಿ ತಿರ್ತಲ ಬರ್ಪುಜಿ, ವರ ಅಂಚಿ ಬರ್ಪುಜಿ, ವರ ಇಂಚಿ ವರ್ದ ಪೂರ ಬರ್ಪುಜಿ. ಎಂಕಲ್ ಒಂಜಿ ಮೂಲ ಶಾಪ್ ಬತ್ತೀನಿ, ಡ್ರೈವ್ ಟು ಮಲ್ಲಿಗಟ್ಟೆಡ್. ನಿಕ್ಲೆ ತೋಚ್ಪಾವ ಶಾಪು. ನಿಕ್ಲು ಲೊಕೇಶನ್ ಪಾಡ ನನಗೆ ಗೊತ್ತಾವು. ಡ್ರೈವ್ ಟು ಮಸ್ತ್ ಉಂಟು ಶಾಪ್ ಮಾತ್ರ. ಮುಲ್ಪ ಶಾಪ್ ಒಲ್ಪ ಪಂಡ ಮೂಲೊಂಜಿ ಆಯುರ್ವೇದಿಕ್ ಲ್ಯಾಂಡ್ ಮಾರ್ಕ್. ಸಂಜೀವಿನಿ ಒಂದು. ಸಂಜೀವಿನಿ. ಸಂಜೀವಿನಿ ಆಯುರ್ವೇದಿಕ್ ಚಿಕಿತ್ಸಾಲಯ. ಆಯುರ್ವೇದಿಕ್ ಚಿಕಿತ್ಸಾಲಯ ಉಂಡು. ಅವೇಕ್ ಪೋಣಗನೆ ಲೆಫ್ಟ್, ಫಸ್ಟ್ the left ದಾನೆ ಫಸ್ಟ್ the shop drive. ಅಂದೆ, ನನ್ನ ಫ್ರೆಂಡ್ ಶಾಪ್. ಹೆಂಗ್ ಗೊತ್ತಿಜ್ಜಂಡು ಗಾಡಿದ ಪೂರ ಮನ್ಪುವೇರು. ಇಕ್ಲೆ ಇಂಟೀರಿಯರ್ ಪೂರ ಬೋರ್ಡ್ ಅನ್ನ ಮನ್ಪುವೇರು ಮುಲ್ಪ. ಗಾಡಿದ ಪೂರ ವರ್ಕ್ ಮನ್ಪು. ಓಕೆ, ಇಲ್ಲಿ ಎಂದು ಶಾಪ್ ಡ್ರೈವ್ ಟು ಮಲ್ಲಿಕಟ್ಟೆಡ್. ತುಲೆ ಒಂದು ಸಂಜೀವಿನಿ ಆಯುರ್ವೇದ ಚಿಕಿತ್ಸಾಲಯ. ಅಲ್ಪನೆ ಎಂಟ್ರಿ ಆನಾಗನೆ ಲೆಫ್ಟ್ ಉಂಟು. ಅಂಚ ಎಂಕ್ಲಿತ್ತೆ ಡ್ರೈವ್ ಟೂರ್ದು ಶಾಪ್ ಉರ್ದು ಎಂಕ್ಲಿತ್ತೆ ಶಾಪಿಂಗ್ ಮನ್ಪೆರೆ ಪೋವೊಂದುಲ್ಲ. ಎಂಕಲ್ನ ಮೊಬೈಲ್ ಹೋಲ್ಡರ್ ತಿಕ್ಕನ ಎಂಕ್ಲಿಗ್. ಅಂಚ ಇತ್ತೆ ಎಂಕಲ್ ಮೊಬೈಲ್ ಹೋಲ್ಡರ್ಡೆ, ಹೊಸ ಮೊಬೈಲ್ ಹೋಲ್ಡರ್ ಎಂಕಲ್ ವಿಡಿಯೋಸ್ ಮಂತೊಂದುಲ್ಲ. ಅಂಚ ಮಸ್ತ್ ಖುಷಿ ಆವೊಂದುಂಡು. ಪತ್ತೇರಿಜ್ಜಿ ಕೈಟ್ ಇಜ್ಜಿ ನನ್ನ ಅರಡದ ಬರ್ಸ್ತಪ್ಪುಡು ಎಂಕ್ ಯಾಪಲ. ಅಂಚ ಬತ್ತ, ಇಂಚ ಬತ್ತ, ಇಂಚ ಬತ್ತ, ಅಂಚ ಬತ್ತ. ಒಂಜಿ ಅವೊಂಜಿ ಇತ್ತೆ ಸ್ಟಾಪ್ ಆಂಡ್. ಇಜ್ಜಿನ ಎಂಕ್ ದೆಪ್ಪುನಗನೆ ಎಂಕ್ ಉಂದು ಮನ್ಪೇರ. ಅವು ಸರಿ ಆತಿಜಿ, ಒಂದು ಸರಿ ಆತಿಜಿ. ఒక ಕರೆಕ್ಟ್ ಬರೋಚ್ಚ ವಿಡಿಯೋ ಮಂತಿ ಬರ್. ವಿಡಿಯೋ ತೂಯಿ ನಂಗೆ ಖುಷಿ ಆವಡು. ನಮ್ಮ ವಿಡಿಯೋ ಮಂತಿ ಬೋ ಡ್ರಾಸ್ ವಿಡಿಯೋ ಮಂತ್ ಪಾಂಡಂದಾಂಡ ವೇಸ್ಟ್. ಅಂಚ ಇತ್ತೆ ಎನ್ನ ಕೈಕ್ ಫ್ರೀ ಆಂಡ್. ಅವನ್ ಎಂಕ್ ಖುಷಿ ಆಂಡ್. ಅವೇ ಖುಷಿ ಎಂಕಿತ್ತ ದಿನ ಗಿಫ್ಟ್ ಎತ್ತು ಕೊರ್ಪೇರಿಗೆ ಅದೇ. ಎನ್ನ ಲೆಕ್ಕಡ ಗಿಫ್ಟ್? ಗಿಫ್ಟ್ ಪೂರ ದಾಲಚ್ಚಿ. ಗಿಫ್ಟ್ ಐತ ಲೆಕ್ಕಡ ಖುಷಿ ಇತ್ತ ಲೆಕ್ಕಡ ಗಿಫ್ಟ್. ಅಪ್ಪಡಿ. ಅಂಚ ಬಕ ಬಂಜಿದ ಸೇವೆ ಏನ್ಮ? ಬಂಜಿ ಸೇವೆ ಪೂರ ಇದು ನಾನು ಏನಿತ್ತೆ ಈರತ್ತ ಖುಷಿ ಇಟ್ಟು ಬಿಡಿತ್ತೆ ಪಾತೆರ ಜಾಸ್ತಿ. ಅಂಚ ಇಜಿನ ಎಂಕ್ ಮಸ್ತ್ ನೆರ್ಪುನಾರ ಎಂಕ್ ಇಂಚ ಬತ್ತನಗನೆ. ಅವು ಸರಿ ಅತ್ತಿಜಿ, ಒಂದು ಸರಿ. ಕರೆಕ್ಟ್ ಬತ್ತಂಡ ಏರ್ ನೆರ್ಪೇರು ಕರೆಕ್ಟ್. ಎಂಕ್ ಲಾಗ್ ಮನ್ಪೆರೆ ಮನಸ್ಸೇ ಇಜ್ಜಂಡ್. ಮನಸ್ ಬಂಡೈತೆ. ಅಂಚ ಅದಿತ್ತೆ ಇನ್ನ ಇಂಚ ತಿಕ್ಕದ ಬಾತೇರ್ನತ. ಅಂಚ ಎಂಕ್ ಅಂದಾವೆ ఒక ತೋಲೈತೆ. ಎಂಕ್ ಎಡಿಟಿಂಗ್ ಮನ್ಪುನಾಗ ಕರೆಕ್ಟ್ ಎಂಜ ಮನ್ಪೇರು. ಎಂಕ್ ಎಡಿಟಿಂಗ್ ಮನ್ಪುನ ಖುಷಿ ಆವಡು. ಎಡಿಟಿಂಗ್ ಮಾಡ್ಬಾರ ಅದಾಲ ದೆಪ್ಪರ ತಿಕ್ಕೆರ ಬಲ್ಲಿ. ಅಂಚೈತೆ ಓಡಲೆ ತೊಂಬ ಒಂದಿಲ್ಲ ನಾನು. ಏನಿತ್ತೆ ದೂರಲೆ ಪೋಪಣಿ ಪನ್ಪುಜಿ ಓಡೆ. ದಾಯ್ಗ್ ಪನ್ಪುಜಿ ಮನಿಯರೆ? ಉಪ್ಪುನಿ ಕುಡ್ಲ ಈತೆ ಇಲ್ಲ ಐಟ್ ಬೇರೆ ಪನ್ಪುಜಿಗೆ. ಸಸ್ಪೆನ್ಸ್. ಸಸ್ಪೆನ್ಸ್ಗೆ ಆ ಪಣಂಕಿ ಈತ ತಿಕ್ಕುನ ಅಂತ. ಎಂಜಿನಿ? ಗಿಫ್ಟ್. ಆತಿ ಈತ ಪೂರ ದಾಲಂಚ್. ಅಂಚ ನಿವೇದಿತ ಫುಲ್ ಹ್ಯಾಪಿ. ಅಂಚೆತ್ತೆ ಎಂಕ್ಲಿತ್ತೆ ಮೂಲು ಪಿ ವಿ ಎಸ್ ದಲ್ಪೊಲ್ಲ. ಅಂಚ ಉಂದುವೇ ಖುಷಿ ಇಟ್ಟಿತ್ತೆ ನೀವೆತ್ತನ ಪಾರ್ಟಿಗೆ. ಅಂದ ಎನ್ನ ಪಾರ್ಟಿ ಬಂದದ ಎನ್ನ ಒಂದಿಟ್ಟು ಒಂದಿಟ್ಟು ಇತ್ತಿನ ಕಾಸು ಪೂರ ಖಾಲಿ ಆವೊಂದು. ತೂಕೈತೆ ಡ್ರೈವ್ ಟೂ ದಕ್ಕಲ್ನ ಒಂಜಿ ಎಡ್ಡೆ ಕೊಡುಗೆಡು ಎಂಕಲ್ನ ಒಂಜಿ ಲಾಗ್ ಪೂರ ಎಡ್ಡೆ ಆಪುಡು ತೂಕ. ಎಂಜಿನ ಎಂಕಲ್ನ ಲಾಗ್ ಜಾಸ್ತಿ ರೀಚ್ ಆದ್ ಎಂಕಲ್ನ ಒಂಜಿ ಸಬ್ಸ್ಕ್ರೈಬರ್ ಪೂರ ಜಾಸ್ತಿ ಅಂಡ ಡ್ರೈವ್ ಟೂ ದಕ್ಲೆಗ್ ಒಂಜಿ ಫುಲ್ ಪಾರ್ಟಿ ಅವು ನೇತನ್ ಲೆಕ್ಕಡು. ಎನ್ನ ಲೆಕ್ಕ ಎಂಚಿನ ಎನ್ನ ಲೆಕ್ಕ ಅಂಚ ಮಾತ ವಿಷಯ ಅಂಚೈತೆ ಇರು ದೂರ ಒಪ್ನೆ. ಅಂಚ ಎಂಕಲ್ ಇತ್ತೆ ಓಡೆ ಪೋಪ ಬಂಡದು ಅಡೆ ಪೋಯಿ ಬೊಕ್ಕ ಇಕ್ಲೇಗ್ ಎಂಕಲ್ ತಿಕ್ಕುವ ಅಡೆ ಮಟ್ಟ ಬಾಯ್ ಬಾಯ್. ಮುಲ್ಪ ಒಂದು ಒಲ್ಪ ಏ ಪ್ಲೇಸ್? ಇಂದು ಬೆಸೆಂಟ್ ದಲ್ಪ. ಆ ಬೆಸೆಂಟ್ ಕಾಲೇಜ್ ಸ್ವಲ್ಪ ಎಂಕ್ ಡೌಟ್ ಒಂದು ದಸರಾಗ್ ಲೈಟಿಂಗ್ಸ್ ಮಾಡೋದಿಲ್ಲ. ದಸರಾಗ್ ಲೈಟಿಂಗ್ಸ್ ಆಲ್ರೆಡಿ ಪಾರ್ದಾತನ್. ಅಂದ್ ಫಾರ್ದಾಂಡ್ ಫುಲ್ ಎಂಕ್ ಮಸ್ತ್ ಇಷ್ಟ ದಸರಾ. ಬ್ಯಾಕ್ ದಾಯಗ್ ಪನ್ನಂಡ ಎಂಕ್ ದಾಯಗ್ ಪನ್ನಂಡ ಇಷ್ಟ ಪನ್ನಂಡ ಎಂಕ್ಲ ಎಕ್ಸಾಮ್ ಪೂರ ಆದ್ ಸ್ಕೂಲ್ ಉಡುಪುನಾಗ ಎಕ್ಸಾಮ್ ಪೂರ ಆದ್ ಎಂಕ್ಲ ಒಂಜಿ ನಡುಟು ಒಂಜಿ ಶಾಲೆದ ಪೂಜೆ ಪೂರ ಉಂಟು ಸ್ಕೂಲುಡು. ಅವು ಪೂರ ಮುಗಿತದ ಎಂಕ್ಲ ಕುದ್ರೋಳಿ ಟೆಂಪಲ್ ಪೋಪುನಿ. ಎಂಕ್ ದಸರಾ ಬರ್ಪುನಿ ಪಂಡ ಮಸ್ತ್ ಇಷ್ಟ. ಐಟ್ ಸ್ಪೆಷಲ್ ಆದ ದಾದ ಪಂಡ ವೇಷ ಬರ್ಪುನಿ ಪಂಡ ಮಸ್ತ್ ಇಷ್ಟ. ಇತ್ತಲೆ ವೇಷದ ಪಿರವಡೆ ಪೋವೆ ಆತ ಎಂಕ್ ಮಸ್ತ್ ಇಷ್ಟ ವೇಷ. ಅಂದ್ ಈ ಸಾರಿ ಮಾರನೇ ವೇಷ ಪಾಡ್ಲೆ. ಅಂದ್ ಪಾಡೋಡು ಎನ್ನನೆ ಒಂಜಿ ವೇಷ ವೇಷ ಪಾಡ್ನಿಗೆ. ನಿಜನ ಅರ್ಜನಲ್ಲ ಪಾಡು ಮಾತ್ರ ಕ್ಯಾಮರಾ ಇರು ಬರ್ತದೆ. ಯಾನ್ ರಾಧೆ ಪಾಡುವೆ, ಇದು ಕೃಷ್ಣ ಪಾಡು. ಅವೇ. ಈ ರಾಧೆ ಪಾಡ್ನಾರ ಯಾನ್ ಕೃಷ್ಣ ಪಾಡ್ದು ಇನಿ. ಕೃಷ್ಣ ಪಾಡು. ಕೃಷ್ಣ ಪಾಡ್ದು ರಾಧೆ ಜಾಸ್ತಿ ಆಂಡ ಓಕೆ. ರಾಧೆ ಜಾಸ್ತಿ ಅನ್ನ ಮಲ್ಲೆ ಜಪ್ಪಾಡು ಬೇಲೆಗೆ ಜನ. ಏತ್ ಏತ್ ಸಾರ? ಒಂಜಿ ಅಡಿಪೇರೆ ಒಂಜಿ ಒತ್ತಾರೆ ಒಂಜಿ ಬಾಜನ್ ತೆಕ್ಕರೆ. ಏತ್ 16,000? ಏತ್ 16,000? 16,000. 16,000, 16,000 ರಾಧೆ. ಅತ್ತ ರಾಧೆ ಜಾಸ್ತಿ ಆದ್ರೆ ನೋ ಪ್ರಾಬ್ಲಮ್. ಎಂಕದಾಲ ಪ್ರಾಬ್ಲಮ್ ಇಜ್ಜಿ. ಎಂಕದಾದೆ ಗೊತ್ತುಂಡೆ ಒಂಜಿ ತಿಂಗಲ್ ಒಂಜಿ ಐನ್ ಸೀರೆ ಅಲ್ಲ ಬೊಕ್ಕ ಒಂಚೂರು ಅಂಗಿಲ ಎತ್ತುಕೊರ್ನ. ಅಂದೆ. ಬೊಕ್ಕ ಒಂಜಿ ಐಸ್ ಕ್ರೀಮ್ ಡಬ್ಬಿ ಅಂತದ ಇಲ್ಲ ಇಲ್ಲ ಅದು. ಐಸ್ ಕ್ರೀಮ್ ತಿನ್ನಿ. ನಂದು ಆ ತಿತ್ತು ನಾನು ಬೊಕ್ಕ ಓಡೆ ಬಡಂ ಪೋಲೆ ಇರು ಅವೇ. That's great. ಆ? ಇಂಚಿನ ತೊಲೆ ಇಂಚಿನ ಒಂಜಿ ಬೊಡಿ ತಿಕ್ಕೋಡು ಯಾನ್ ಭಾಗ್ಯ. ಮಸ್ತ್ ಏರಂಡಲ ಪಿದಾಯಿ ಹೊಡಿತಿನಕಲು ದಸರಾ ಗಾನಾಗ ಉರುಗುವಲೆ ಮಸ್ತ್ ಎಟ್ಟೆ ಎಂಜಾಯ್ ಆಪುಂಡು. ಅಂದ್ ಫುಲ್ ಲೈಟಿಂಗ್ಸ್ ಲೈಟಿಂಗ್ಸ್ ಪಾರ್ದೇರಿಗೆ ಮುಲ್ಪ ತುಲಿಗೆ. ಲೈಟಿಂಗ್ಸ್ ರಾತ್ರಿ ಬರೋಡು ರಾತ್ರಿ ತೋಚ್ಪ. ಅಂದ್ ಆಡ ಇತ್ತೆ ಆನ್ ಮನ್ಪುಜೇರು ಖಾಲಿ ಪಾಡ್ತೀನಿ ಮಾತ್ರ. ಅವು ದಸರಾ ಸ್ಟಾರ್ಟ್ ಆನಾಗ ಇಜಿಂದ ಡೀಸೆಲ್ ಪೆಟ್ರೋಲ್ ಒಂದು ಡೀಸೆಲ್ ಪೆಟ್ರೋಲ್ಗೆ ಡೀಸೆಲ್ ವಾಡ್ನೇರು ಜನರೇಟರ್. ಫುಲ್ ದೇವೇರ್ನ ಕಟೌಟ್ ಪೂರ ಪಾಡ್ದೇರು ತೋಲೆ ಎಂಕಲ್ ಓಡೆ ಪೋವೊಂದುಲ್ಲ ಅಂದ್ ಗೆಸ್ ಮಾಡಿ ಗೆಸ್ ಮಾಡಿ ಗೆಸ್ ಮಾಡಿ ಓಡೆ ಪೋವೊಂದುಲ್ಲ. ತೂಲೆ ಓಡೆ ಪೋವೊಂದುಲ್ಲ. ಎಂಕ್ಲೆತ್ತ ಬಿಗ್ ಬಜಾರ್ ದಲ್ಪ ಉಲ್ಲ, ಬಿಗ್ ಬಜಾರ್ ದಲ್ಪ ಉಲ್ಲ. ಬಿಗ್ ಬಜಾರ್ the next ಒಂಜಿ ಶಾಪ್ ಉಂಡು ಅಲ್ಪ ಪೋಪುನಿ ಅಲ್ಪ ಬಾಯ್. ಏ ಪಬ್ಬ ಸೈಡ್ ಅಲ್ಲಿ ಪೋಯಾ? ಹ್ಮ್. ಪಬ್ಬ ಸೈಡ್ ಅಲ್ಲಿ. ಅಡೆ ಬಾಯ್ ಆಯ್ತಾ? ಅಡಿ ಎಂಕಲ್ ಜಯಲಕ್ಷ್ಮಿ ಸಿಲ್ಕ್ಸ್ಗೆ ಬತ್ತ ಅಂಚ ಎಂಕಿತ್ತ ದಿನೊಂಜಿ ಸಾರಿ ಕೊರ್ಪರಾ? ಸಾರಿ ಆಂದೆ ತೋರ್ಪಿ ಈರದೆ ತೋರ್ಪಿ. ಆವು ಎನ್ನ ಯಾನೆ ಓಕೆ ಯಾನೆ ಎಂಕ್ ಇನ್ನು ಯಾನೆ ಪಾರ್ಟಿ ಅನ್ಪುನಿ. ಬಗ ತಿನ್ಪುಣ ಬಾಡಿ ಮಾತ್ರ ನೀವು ಎತ್ತಾನೆ ಅವು ಮಾತ್ರ ಪಕ್ಕ ಕನ್ಫರ್ಮ್. ಚಿಟ್ಟ ಕಾಮಿಡಿ ಮೇರ್ನ ಎಂಕ್ ಸಾರಿಗಳ ಯಾನೆ ಕೊರ್ಪುನಿಗೆ ಎನ್ನ ತಿನ್ಪುನಿಗಳ ಯಾನೆ ಕೊರ್ಪುನಿಗೆ ಕಾಮಿಡಿ. ತಿನ್ಪುಣ ಈರೆ ಕೊರು. ಚೀಟಿಂಗ್ ಚೀಟಿಂಗ್ ದೀನ ಚೀಟಿಂಗ್ ಚೀಟಿಂಗ್ ನೇ ಮುಲ್ಪ ಒಂದಿಟ್ಟು ಪಾಡ್ದಿತ್ತು ಡಿಸ್ಪ್ಲೇಡ್. ಇಂಜಿನ. ಅಡ್ಡಿಜಂದು ಎಂಕ್ಲೈತೆ ಮುಲ್ಪ ಕಾರ್ ಪಾರ್ಕಿಂಗ್ ದಲ್ಪ ಉಲ್ಲ ಆಂಡ್ ಎಂಕ್ಲೆಗ್ ವೀಡಿಯೋಸ್ ಮನ್ಪರೆ ಆಪುಜಿ. ಅಲ್ಪ ಫೋಟೋಸ್ ಮಾತ್ರ ಅಲೌಡ್, ವೀಡಿಯೋಸ್ ಅಲೌಡ್ ಇಜ್ಜಿ. ತುಲೆ ಗದ್ರಿ ಪಾರ್ಕ್ ತುಲೆ. ಎಂಕ್ಲು ಶಾಪಿಂಗ್ ಇಂದು ಪೋಯಾ ಎಂಕ್ ಬೋಡಪ್ಪನ ತಿಕ್ಕಿ ಸ್ವಲ್ಪ. ಅಂಚ ಅವೇ ರೂಟ್ ಬನ್ನಾಗ ಕತ್ರಿ ಪಾರ್ಕ್ ತಿಕ್ಕೊಂಡು ಅಂಚ ಯಾನ್ ಮುಲ್ಪ ಕಾರ್ನ್ ದೆತೊನ್ಯ ಟೇಸ್ಟಿ. ಕಾರ್ನ್ ಇದ್ರಿಗೆ ಇಷ್ಟನಾ ಮಸ್ತ್? ಯಾಪಲ? ಚಾಟ್ ಮಸಾಲ. ಯಾಪಲ ಕಾರ್ನ್ ತಿನ್ನೊಂದು ಇಪ್ಪರ್. ಅಂದ್ ಪ್ರೋಟೀನ್ ಅದು. ಫುಲ್ ಹೆಲ್ತ್ದ ಬಗ್ಗೆ ಫುಲ್ ಅದೇ ಭಯಂಕರ ಗಮನ ಕೊಡ್ದುಲ್ಲ. ಇಂಚಿನ ನನಾತ್ ಕೊರೊಂದಿಪ್ಪುಲೆ ಯಾಪಲ ಹೆಲ್ತ್. ಎಂಜೇನು? ಗಮನ. ಚಾಟ್ ಮಸಾಲಾನ? ಹೆಲ್ತ್ದ ಬಗ್ಗೆ ಎಡ್ಡೆ ಗಮನ ಕೊರೊಂದು. ಬಟರ್ ಬಡೇರು ಬೊಕ ಇಂಚಾವೆ. ಅಂದ್ ಬಟರ್ ಬಂಡೆ ಇರ್ಬಂಡು ಇಂಚ ಅವು ಚೀಸ್ ಬಂಡ ಮಾತ್ರ. ಬಟರ್ ಬರ ಜಾಸ್ತಿ ಬೈದಿನ ದಾರ ಜಾಸ್ತಿ ಬಂಡ ಜಾಸ್ತಿ ನೀರವಲ್ಲಿ ಅಂದ್ರೆ ಬಟರ್. ಟೇಸ್ಟ್ ಉಂಡು, ಆಂಡ ದಿನೋ ತಿನ್ಪುಜೇರು. ಚಾಟ್ ಮಸಾಲ ಅಂಚ ಅದರಿಗೆ ಇಷ್ಟ ಹೆಚ್ಚು. ಚಾಟ್ ಮಸಾಲ ಇಂಕ ಇಷ್ಟ ಹೆಚ್ಚು ಇಂಚ ತಿನ್ಲೆ. ಓಕೆ, ಕದ್ರೆ ಬಾಕ್ ದೂರ ಒಂಜಿ ರೈಲ್ ಉಂಡು. ಪ್ಯಾಸೆಂಜರ್ ಪೋವೊಂದಿತ್ತಿರ್ತೈತೆ ಓಣಿಯೇ. ಪೂರ ವಾಕ್ ಮಂತಂದ್ರಲ್ಲ ಇರೋದೆ. ಬಯ್ಯಡ್ ಜನ ಉಂಡಿ ಏತ್ಲ ವಾಕ್ ಮಾಡ್ತಾರೆ ಅದೇ. ಪೂರ ಬಂಜಿ ಬಂಜಿ ತಿನ್ನಕ್ಲೆ ವಾಕ್ ಮಂತೊಂದುಲ್ಲೆರ್ ಅಂದು ತೂಲೆ. ಪೂರ ಬಂಜಿ ತಿನ್ನಕ್ಲು. ಬಂಜಿ ಬಂಡವಿ ಆಫೀಸ್ ಇರ್ಬೇಕ ಬೇರೆ ಅನ್ಪಣ ದಾದ ಅನ್ಪಣ ಬಕ್ಕ ಮೂಲೆ ವಾಕ್ ಮನ್ಪೊಡು ಬೊಕ್ಕ ಅಕ್ಲೆ ವಾಕ್ ಮಾಡ್ತಾರೆ ಆಪ್ ಜಾತೆ. ಬೊಕ ಒಂದು ಚಾಟ್ ಮಸಾಲ ಮಂತಿನ ಪ್ರಾಯದ ಒಂಜಿ ಅಜ್ಜಿ ಅಯನ್ ತೂನಗ ಎಂಕ್ ಎನ್ನುಂಡು ಎಂಕಲ್ ಏತ್ ಜಾಲಿ ಮನ್ಪುವ ಅಂತ ಆತಡೆ. ಆ ಪ್ರಾಯ ಎಟ್ಲಾರ್ ಬೆನ್ಪೇರತ್ತ. ಅವು ಗ್ರೇಟ್. ಗ್ರೇಟ್. ಎಂಕಲ್ ತಲೆ ಮಲ್ಪ ಇಂಚ ಕುಲ್ಲು ತಿನ್ಪುಂಡು. ಈಗ ತಿಂದಿನೆಟ್ ಅರೆಗ್ ಒಂಜಿ ಕಸ್ಟಮರ್ ತಿಕ್ಕುಂಡು. ಕಸ್ಟಮರ್ ತಿಕ್ಕುನು, ಆಂಡ ಎಂಚಿನ ಒಂಜಿ ಅಕ್ಕನ ಏಜ್ಗ್ಲ ನಮ್ಮ ಏಜ್ಗ್ಲ ಡ್ಯಾಡಿ ಮನ್ಪುನಾಗ ನಮ್ಮ ದಾಲ ಮಂತೊಂದಿಜ್ಜ ಅನ್ಸೊಂದುಂಡು ಎಂಕ್. ಎಸ್. ಅಂಚ. ನಮ್ಮಲ ಅಂಚನೆ ಮನ್ಪೊಡು ಹಾರ್ಡ್ ವರ್ಕ್. ಮಸ್ತ್ ಪ್ರಾಯದಕ್ಕಲೇ ಉಲ್ಲೆರ್ ಜಾಸ್ತಿ. ಅಲ್ಪ ಉಪ್ಪುನಿ ಪ್ರಾಯದಕ್ಕಲೆ. ಚರ್ಂಬೂರಿ ಅಂಗಡಿಡ್ ಬೊಕ್ಕ ಅಂಚಿನ ಇಂಚಿನ ಚಾಟ್ಸ್ ಅಂಗಡಿಡ್, ಪಾನಿಪುರಿ ಅಂಗಡಿಡ್ ಪ್ರಾಯದಕ್ಕಲೇ ಉಪ್ಪುನಿ. ಅಂಚ. ಏತ್ ಕೊರಿಯರ್ ಐಕ್? ಇವಾಗ 30 ರುಪೀಸ್. ಒಂದೇ ಸೇಮ್ ರೇಟ್ ಅದೇ. ಮೇಕ್ ರೇಟ್ ಜಾಸ್ತಿ ಆತಿಜಿ. ನಮ್ಮ ಇರುವ ಆಯ್ತು ಮತ್ತೆ 10 ರುಪೀಸ್ ಜಾಸ್ತಿ ಆಯ್ತು ಆಯ್ತು. 30 ರೂಪಾಯಿ. ಮಸ್ತ್ ಜನ ಉಲ್ಲೆರ್ ಪಾರ್ಕ್ ವಾಕ್ ಮಂತೊಂದುಲ್ಲೆರ್ ಸುಮಾರು. ಪಾರ್ಕ್ ಜಾಸ್ತಿ ಉಪ್ಪೆರ ಇತ್ತೆ. ಪಾರ್ಕ್ ಶೋಕ್ ಆತನ ಅಂಚ. ಅದು ಎಡ್ಡೆ ಪ್ಲೇಸ್ ಉಂಡು ಕುಲ್ಲರೆ. ಬತ್ತಿನಕ್ಲೆ ಕುಲ್ಲರೆ ಎಡ್ಡೆ ಪ್ಲೇಸ್ ಮಂದಿ. ಐಕ್ ಜನ ಜಾಸ್ತಿ ಬರ್ಪೇರು. ಅಂಚ ಅದು ಅಲ್ಪ ಏಜ್ ದಕ್ಲು ಮಸ್ತ್ ಜನ ಬಿಸ್ನೆಸ್ ಮಂತೊಂದುಲ್ಲೆರ್, ಅಕ್ಲೆಗೆಲ್ಲ ಹೆಲ್ಪ್ ಆಪುಂಡು. Yes, you are 100% correct. ಎಂಕ್ಲೆಗ್ ಓಲ್ಲ ಪೊರೆಸಿಜಿ. ಅಂಚ ಲಾಸ್ಟಿಗೆ ಇತ್ತೆ ಮೂಲು ಪಡೀಲ್ಡ್ ವೃಂದಾವನ ಹೊಸ ಹೋಟೆಲ್ ಮಸ್ತ್ ಶೋಕ್ ಉಂಡು. ಅಂಚ ಹೋಟೆಲ್ ಬೈದತ್ತೆ ಒಂಜಿ ಸಿಂಗಲ್ ಬನ್ಸ್ ಆರ್ಡರ್ ಮಂತ, ಬೊಕ್ಕ ಒಂಜಿ ತುಪ್ಪ ದೋಸೆ. ತುಪ್ಪ. ತುಪ್ಪ ತುಪ್ಪ ದೋಸೆ ಎನ್ನ ಫೇವ್ರೇಟ್. ಅಂಚ ಇತ್ತೆ ಒಂಜಿ ಕಾಫಿ ಬೊಕ್ಕ ಒಂಜಿ ಬೆಚ್ಚ ಬೆಚ್ಚ ದೋಸೆ ತಿಂದು ಬೊಕ್ಕ ಇಲ್ಲ ನಿವೇದಿತ ಉಳ್ಳಲ್ಲಿ. ಇತ್ತೆ ಅಲ್ಪ ತಿಂದದ್ದು ಬತ್ತೀನಿ. ಇತ್ತೆ ಐಸ್ ಕ್ರೀಮ್ ಬೋರ್ಡ್ಗೆ ಇತ್ತೆ ಬನ್ಸ್ ಪೂರ ತಿಂದದ ಅಂಡ್. ಅಂಚ ಬಂಜಿ ತಂಡ. ಎಂಜದಂಡ ಇವನ್ ಇವತ್ತನ ಬನ್ಸ್ ಬರ್ತೇನೆ. ಸಿಂಗಲ್ ಬನ್ಸ್ ಚಟ್ನಿ. ಹಾಂ, ಬೆಚ್ಚ ಬೆಚ್ಚ ಉಂಡಿ. ಅಂದ್ರೆ ಬೆಚ್ಚ ಉಂಡು. ತುಲೆ ತಿಂದು ತುಲೆ ಟೇಸ್ಟ್ ಪನ್ನ ಇಂಚ. ಬನ್ಪೆ ಬನ್ಸ್ ಎಂಚ? ಎಡ್ಡೆ ಚಟ್ನಿ ಇಂಚ ಉಂಡು. ಚಟ್ನಿ ಮುಚ್ಚಿ ತಿನ್ಬೇಕು. ಆಗ ಮನ್ಸಿಗೆ ಸಾಂಬಾರು ಕಾಂಬಿನೇಷನ್ ಮಸ್ತ್ ಇಷ್ಟ ಮನ್ಸು. ಸಾಂಬಾರ್ಲ ಬನ್ಸ್. ಸಾಂಬಾರು ಎಡ್ಡೆ ಅದು ದಪ್ಪ ಸಾಂಬಾರು. ಶೋಗದನೆ ಟೇಸ್ಟಿ. ಟೇಸ್ಟ್. ಏತ್ ಮಾರ್ಕ್ ಕೊಡ್ಪಾಡು? ಫೋರ್ ಸ್ಟಾರ, ಫೈವ್ ಸ್ಟಾರ? 3 ಸ್ಟಾರ್. ಮಗ್ಗ ದನಿ ಗಿಡ ಬೇರೆ ದನಿ ಲೆತ್ತದ ಪನ್ಪರ. 4.5 ಸ್ಟಾರ್. ಆತ ಎಡ್ಡೆ ಆತನ, ಆತ ಎಡ್ಡೆ ಆತನ. ಹೊಡಿತಾರೆ ಈ ಪ್ಲೇಸ್ ಅದ ಮಿಕ್ಕದ ಒಂಜಿ ಇಲ್ಲಿ ಬಾರದ ಇರೆ ಬಾರ ಹೊಡಿತಾರೆ. ಅವೊಂಜಿ ಲುಕ್ಕು ಬೇತೆ. ಅವೊಂಚೂರು ಹೈಜೀನ್ ಮೇಂಟೈನ್ ಆಗ್ತದೆ. ಮತ್ತೆ ಇಂಚ ಕೊನ್ನಾಗ ತಿನಿಯರ ಹೊರ್ಗುಜಿ. ಅಂಚೆ ಮಸ್ತ್ ಶೋಕ್ ಉಂಡು ರೆಸ್ಟೋರೆಂಟ್ ರೆಡ್ ಉಂಡು ಕ್ಲೀನ್ ಉಂಡು ತೊಲೆ ಉಲ್ಲುನ ಪ್ಲೇಸ್ ಎಲ್ಲ ಮಸ್ತ್ ಎಡ್ಡೆ ಉಂಡು. ಮುಲ್ಪನೆ ಎದುರುಡೆ ಕಿಚನ್, ಮುಲ್ಪನೆ ಎದುರುಡೆ ಉಂಡು ತಿಂಡಿ ಪೂರ. ಮುಲ್ಪ ಬೆಚ್ಚ ಬೆಚ್ಚ ತಿಂಡಿ ಉಂಡು. ಮುಲ್ಪ ನಮ್ಮ ಊರ್ದ ಮೂಡೆಲ ಉಂಡು, ಬೆಚ್ಚ ಬೆಚ್ಚ ಗೋಡಿ ಬೇಜೆ ಉಂಡು. ಬೊಕ್ಕ ಮೂಲೆ ಕಿಚನ್ ಉಂಡು, ಮಸ್ತ್ ಎಡ್ಡೆ ಉಂಡು ಕ್ಲೀನ್ ಆದ್. ಎನ್ನ ತುಪ್ಪ ದೋಸೆ ಎಂಕ್ ಮಾತ್ರ ದೋಸೆ ಮಾತ್ರ ಮೊಕುಲು ಬಾರದ ರೇಟ್ ಕೊಟ್ಟೆ ಮಸ್ತ್ ಶೋಕ್ ಉಂಡು ಪ್ರೆಸೆಂಟೇಷನ್. ಇಂಚೆನೆ ನೇರ್ಲ ಬನ್ಸಲ್ನ ಬಾರದ ರೇಟ್ ಬಂದ. ಅದೇ ಓಕೆ, ಎಂಕಲಿತ್ತೆ ತಿಂದದ್ದು ಬೊಕ್ಕ ತಿಕ್ವಾ. ಓಕೆ, ಎಂಕಲ್ನ ಒಂಜಿ ಕಾಫಿ ಒಂಜಿ ಪೂರ ಸಂಪಾಂಡು ಜನ ಸೀದಾ ಇಲ್ಲ ಪೋಪುಂಡು. ಇತ್ತೆ ಮೂಲು ಪಡೀಲು ನನ ಬಾರಿ ಬ್ಯುಸಿ ಆಪುಂಡು. ನನ ಒಂಜಿ ನಮ್ಮ ಡಿ ಸಿ ಆಫೀಸ್ ಪಡೀಲಿಗೆ ಬತ್ತಿ ಬೊಕ್ಕ ನನ್ನ ಮೂಲು ಪಡೀಲ್ದ ಫುಲ್ ಸೀನೆ ಚೇಂಜ್ ಆಪುಂಡು. ನನ್ನಲ ಒಂಜಿ ಕಮ್ಮಿಡ್ಲ ಒಂಜಿ 2 ವರ್ಷ ತಾಗು ಮೇ ಬಿ. ನಾ ಬೇಲೆದ ಪ್ರೋಗ್ರೆಸ್ ತೂನಗ ಆತ್ ಟೈಮ್ ತಾವು ಮಾತ್ರ. ಮಸ್ತ್ ಶೋಕ್ ಆಪು ಮಾತ್ರ, ಬೇಗ ಆವಡ್ ಬೇಲೆ. ನಾಲೆಜ್ ಎಂಕಾರ ಐಸ್ ಕ್ರೀಮ್ ಇತ್ತು. ಏತ್ ಐಸ್ ಕ್ರೀಮ್ ತಿನ್ಪರಿ? ಐಸ್ ಕ್ರೀಮ್ ತಿನ್ಪುನೊಂದತ್ತು ಅವು ಎಂಚಿನ ಬಣ್ಣುಂಡ ಒಂಜಿ ತಿಂದು ದನಕ ಬಂಜಿ ಒಂಥರ ಕೂಲ್ ಆಪುಂಡು, ಅಪಗ ಒಂಥರ ಸಮಾಧಾನ ಆಪುಂಡು. ಐಕೋಸ್ಕರ ಐಸ್ ಕ್ರೀಮ್ ತಿನ್ಪು. ಸಮಾಧಾನ ಆಪುನೊಂದತ್ತು ಐಸ್ ಕ್ರೀಮ್ ತಿಂದಿದ್ದು ಇರೆಗೆ ಹ್ಯಾಬಿಟ್ ಆತ ನಂದದೆ. ಅಣೆ ಎಂಕ್ಲೆ ಮಾತ್ರ ಕೋಂಗೋಡು ಎಡ್ಡೆ ಐಸ್ ಕ್ರೀಮ್ ತಿಕ್ಕೊಂದು ಸೂಪರ್. ಅವು ಜರ್ಮನಿದ ಪೂರ ಕೆಲವು ನಮ್ಮ ಬರ್ಗರ್ ನಿಂಜಿ ಐಕ್ ಚಕೋಬಾರ್. ಚಕೋಬಾರ್. ಚಕೋಬಾರ್ ಟೈಪ್ದ ಬರೋದು ಇತ್ತುಂಡು ಮಾತ್ರ. ಟೇಸ್ಟ್ ಇತ್ತು. ಎಂಚ ಇತ್ತುಂಡು ಪಂಡ ಅವು ಭಯಂಕರ. ಮೂಲು ನಾಡುಂಡಲ ತಿಕ್ಕಂದು ನಂಗೆ ಅಂಚಿನ ಚಕೋಬಾರ್ದ ಅಂಚಿನ. ಮಸ್ತ್ ಚೀಪುಲ ಉಂಡು, ರೇಟ್ ಚೀಪ್ ಇತ್ತುಂಡು. ಓಕೆ, ಎಡ್ಡೆ ಐಸ್ ಆಂಡ ಏತ್? ಕ್ರೀಮ್ ಚಾಕ್ಲೇಟ್. ನವ ಒಂಜಿ ರಡ್ಡು ಸಲ ಕಣದ ನಾನು ಟೈಟ್ ದೊಕ್ಕ ತಿಕ್ಕುದನೆ ಇಜ್ಜಿ. ಇದು ಅವು. ಅವು ಬ್ರ್ಯಾಂಡ್ ತಿಕ್ಕುದನೆ ಇಜ್ಜಿ. ಇಂಕ ಒಂಜಿ ರಡ್ಡು ಸಲ ಪತೊಂದು ಬತ್ತಿತ್ತ, ಎಡ್ಡೆ ಇತ್ತು ಮಂಡತೆ. ಐಡ್ದು ಬೊಕ್ಕ ನಾಡುವ ನಾಡು ಓಲು ಶಾಪ್ಗೆ ಹೋದ್ ನಾಡಿನಾಗಲ ಅವು ಚೊಕೊಬಾರೆ ಇಜ್ಜಾನು. ಅಂಚ ಮುರಡಂಜಿ ತಿಂದೇದಿ ದಿನ ಅಂಚಿತ್ ನಾನೆ ಅದೇ. ಅಂಡ ಅವು ಟೇಸ್ಟ್ ಇಜ್ಜಾಂಡ ಅದೇ. ಅವು ದಾದ ಬನ್ನಂಡ ನಮಗಿಂತ ಇಂಚ ಅಗ್ಗಿನಾಗ ಆ ಐಸ್ ನಮ್ಮ ಕೂಲಿಗೆ ಇಂಚ ಟಚ್ ಆದ್ ನಮಕ್ ಜುಮ್ ಜುಮ್ ಆಪುಜಿ ಅಲ್ಪದ ಐಸ್ ಕ್ರೀಮ್. ಮುಲ್ಪದ ಐಸ್ ಕ್ರೀಮ್ ಇಂಚ ಕೂಲಿಗೆ ದೀನ ಕೂಡ್ಲೆ ನಮ್ಮ ಕೂಲಿ ಮಾತ ಮಸ್ತ್ ಜುಮ್ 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 ಅಂಚ ಒಯ್ಪುಂಡು ಐಸ್. ಅಲ್ಪದ ಬನ್ನ ಇಂಚ ಇಂಚ ಕಟ್ ಮಾಡ್ಪುನಗನೆ ಚಾಕ್ಲೇಟ್ ಲಗನೆ ಮೆಲ್ಟ್ ಅದು ಪೋದ ಆಪುಂಡು ಬಾಯ್ದುಲೈ. ಇರೆಗ್ ಕೂಲಿಗ್ ದಾಲ ಎಫೆಕ್ಟ್ ಮನ್ಪುಜ ಅತೆ. ಎಡ್ಡೆ ಇತ್ತು ಐಸ್ ಕ್ರೀಮ್. ಸೂಪರ್ ಮಾತ್ರ. ಐಡ್ದು ಬೊಕ್ಕ ಎಂಕ್ ಇಂಡಿಯಾದ ಅವು ಕೋನ್ ಐಸ್ ಕ್ರೀಮ್ ಎಂಕ್ ಮಸ್ತ್ ಇಷ್ಟ ಮುಲ್ಪದ. ಅಂಚ ಅವು ಬೊಕ್ಕ ಎಂಕ್ ಒಂಜಿ ಸಲ ಯಾರು ತಿನಿಯರ ಶುರು ಮಾಡ್ತದ ಬೊಕ್ಕ ಅವು ಕಂಟಿನ್ಯೂ ಅದು ತಿನ್ಪೆ. ಅವು ಒಂಜಿ ಹ್ಯಾಬಿಟ್ ಉಂಟು ಎಂಕ್ ಮಸ್ತ್. ಎಂಕ್ ಬೋರ್ಡ್ ಬನ್ನಡ ಬೊಕ್ಕ ಬೋರ್ಡೆ ಅಂಚ ಅಂಚ ಇತ್ತೆ ಎಂಕ್ ಒಂಚೂರು ಅಭ್ಯಾಸ ಆಡಿತ್ತೆ ಅವು ತಿಂದದು. ಮೂಲು ಬತ್ತಿ ಬೊಕ್ಕ ದಿನ ದುಮ್ಮು ನೆರೊಂದಿತ್ತೇನೆ ಎಂಕ್ ತಿನ್ನೋಡ್ಸಿಂದು. ಇತ್ತೆ ಒಂಚೂರು ಕಮ್ಮಿ ಬಂತದೆ ನೆರ್ಪುನ. ನನ್ನ ನನ್ನ ಹೋಲಾಂಡ ಗೊತ್ತಿಲ್ಲ. ನನ್ನ ಹೋಲಾಂಡ ಸ್ಟಾರ್ಟ್.